ಶಾಂತಿ. ಮುರಳಿ ದಿನಾಂಕವಾದುಂಡು 31/7/24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕ್ಲೆ ನಿಕುಲು ತಮ್ಮ ಸಮಯನು ವ್ಯರ್ಥ ಮಲ್ಪೆರೆ ಬಲ್ಲಿ, ಉಳೈಗ್ ಜ್ಞಾನದ ಸ್ಮರಣೆ ಮಲ್ತೊಂದುಪ್ಪುಲೆ. ಅಪಗ ನಿದ್ರಾಜೀತ ಪರ್ ಆಕಳಿಕೆ ಅತ್ತಂಡ ಬಾಯಂಗವನ ಇಂಚಿನ ಬರ್ಪುಜಿ. ಪ್ರಶ್ನೆ: ನಿಕುಲು ಜೋಕುಲು ಬಾಬಾಗ್ ದಯಗ್ ಬಲಿಹಾರಿಯಾದುಲ್ಲರು. ಬಲಿಹಾರಿಯಾಪುನ ಅರ್ಥದಾದಾದುಂಡು? ಉತ್ತರ: ಬಲಿಹಾರಿಯಾಪುನವು ಪಂಡ ಬಾಬನ ನೆನಪುಡು ಸಮಾವೇಶಾದು ಬುಡ್ಪುನವು. ಏಪ ಬಾಬನ ನೆನಪುಡು ಸಮಾವೇಶಾದು ಬುಡ್ಪರೋ ಅಪಗ ಆತ್ಮರೂಪಿ ಬ್ಯಾಟರಿ ಚಾರ್ಜ್ ಆವೊಂದು ಪೋಪುಂಡು. ಆತ್ಮರೂಪಿ ಬ್ಯಾಟರಿ ನಿರಾಕಾರ ಬಾಬನೊಟ್ಟಿಗೆ ಜೋಡಣೆಯಾನಗ ಬ್ಯಾಟರಿ ಚಾರ್ಜ್ ಆದು ಬುಡ್ಪುಂಡು. ವಿಕರ್ಮಲು ವಿನಾಶ ಆಪುಂಡು, ಸಂಪಾದನೆ ಜಮಾ ಆಪುಂಡು. ಓಂ ಶಾಂತಿ. ಆತ್ಮಿಕ ಬಾಬಾ ಕುಳಿದು ಆತ್ಮಿಕ ಜೋಕ್ಲೆಗ್ ತೆರಿಪದು ಕೊರ್ಪೆರು. ಇತ್ತೆ ಮುಲ್ಪ ನಿಕುಲು ಶರೀರದ ಜೊತೆ ಕುಳ್ದರು. ನಿಕ್ಲೆಗ್ ಗೊತ್ತುಂಡು ಮೃತ್ಯು ಲೋಕಡು ಇಂದು ಅಂತಿಮ ಶರೀರವಾದುಂಡು. ಐರ್ದು ಬೊಕ್ಕ ಇಂಚಿನಾಪುಂಡು ಬಾಬನ ಜೊತೆ ಶಾಂತಿ ಧಾಮಡು ಒಟ್ಟಿಗೆ ಇಪ್ಪುವರು. ಈ ಶರೀರ ಒಪ್ಪುಜಿ. ಐರ್ದು ಬೊಕ್ಕ ಸ್ವರ್ಗಡು ಬನ್ನಗ ನಂಬರ್ ವಾರ್ ಪುರುಷಾರ್ಥದ ಅನುಸಾರ ಬರ್ಪರು. ಮಾತೆರ್ಲ ಒಟ್ಟಿಗೆ ಬರ್ಪುಜಿ. ರಾಜಧಾನಿ ಸ್ಥಾಪನೆಯಾಪುಂಡು, ಸ್ಥಾಪನೆಯ ಒಂದುಂಡು. ಎಂಚ ಬಾಬಾ ಶಾಂತಿ ಸುಖದ ಸಾಗರಾದುಲ್ಲೆರು, ಜೋಕ್ಲೆನ್ಲ ಸಹ ಇಂಚಿನ ಸುಖ ಶಾಂತಿದ ಸಾಗರಾದು ಮಲ್ತೊಂದುಲ್ಲೆರು. ಇಂದೆರ್ದು ಬೊಕ್ಕ ಪೋದು ಶಾಂತಿ ಧಾಮಡು ವಿರಾಜಮಾನಾದು ಪೊಡಾಪುಂಡು. ಆಯ್ನೆರ್ದವರ ಬಾಬನು ಬೊಕ್ಕ ಇಲ್ಲುನು ಸುಖ ಧಾಮನು ನೆನಪು ಮಲ್ಪೊಡಾಪುಂಡು. ಮುಲ್ಪ ನಿಕುಲು ಏತೇತ್ ಈ ಸ್ಥಿತಿಟ್ ಕುಳ್ದುಪ್ಪರೋ ನಿಕುಲ್ನ ಜನ್ಮ ಜನ್ಮಾಂತರದ ಪಾಪಲು ಭಸ್ಮಾಪುಂಡು. ಇಂದಕ್ಕೆ ಯೋಗಾಗ್ನಿ ಪಂದು ಪನೊಡಾಪುಂಡು. ಸನ್ಯಾಸಿಲು ಸರ್ವಶಕ್ತಿವಂತನೊಟ್ಟಿಗೆ ಯೋಗನು ದೀಪುಜೆರು. ಅಕುಲು ಕೇವಲ ಉಪ್ಪುನ ಸ್ಥಾನದ ಬ್ರಹ್ಮತತ್ವದೊಟ್ಟಿಗೆ ಯೋಗನು ದೀಪೆರು. ಅಕುಲು ತತ್ವಯೋಗಿಲು ಬ್ರಹ್ಮತತ್ವದೊಟ್ಟಿಗೆ ಯೋಗನು ದೀಪುನಕುಲಾದುಲ್ಲೆರು. ಮುಲ್ಪ ಜೀವಾತ್ಮರ್ನ ಗೊಬ್ಬು ನಡಪುಂಡು. ಅಲ್ಪ ಮಧುರ ಇಲ್ಲಲು ಕೇವಲ ಆತ್ಮಲೇ ಉಪ್ಪುವೆರು. ಆ ಮಧುರ ಇಲ್ಲಲು ಪೊಯರೆಗಾದ ಇಡೀ ಪ್ರಪಂಚದಕುಲು ಪುರುಷಾರ್ಥ ಮಲ್ಪುವೆರು. ಸನ್ಯಾಸಿಲ್ಲ ಸಹ ಎಂಕುಲು ಬ್ರಹ್ಮತತ್ವಡು ಲೀನಾದ ಬುಡೋಡು ಪಂದು ಪನ್ಪೆರು. ಆಂಡ ಎಂಕುಲು ಬ್ರಹ್ಮತತ್ವಡು ಪೋದು ನಿವಾಸ ಮಲ್ಪೋಡು ಪಂದು ಪನ್ಪುಜೆರು. ಇಂದೆನ್ನಂತೂ ಇತ್ತೆ ಜೋಕುಲು ತೆರಿಯೊಂದೇರು. ಭಕ್ತಿ ಮಾರ್ಗೋಡು ಏತೊಂಜಿ ವಿಸ್ತಾರವಾಯಿನ ಪಾತೆರೊನು ಕೇನೊಂದುಪ್ಪುವೆರು. ಮುಲ್ಪ ಅಂತೂ ಬಾಬಾ ಬತ್ತದು ಕೇವಲ ರಡ್ಡು ಶಬ್ದಲನೆ ತೆರಿಪವೆರು. ಎಂಚ ಮಂತ್ರನು ಜಪ ಮಲ್ಪೆರತ್ತೆ. ಕೆಲವರು ಗುರುಕುಲೆನು ನೆನಪು ಮಲ್ಪೆರು, ಕೆಲವರು ಬೊಕ್ಕೊರಿಯನು ನೆನಪು ಮಲ್ಪೆರು. ವಿದ್ಯಾರ್ಥಿಲು ಇತ್ತೆ ನಿಕುಲು ಜೋಕ್ಲೆಗ್ ಕೇವಲ ಬಾಬಾ ಬೊಕ್ಕ ಇಲ್ಲೇ ನೆನಪುಂಡು. ಬಾಬಾರ್ದು ನಿಕುಲು ಶಾಂತಿಧಾಮ ಬೊಕ್ಕ ಸುಖಧಾಮದ ಆಸ್ತಿನ ದೆತೊನುವರು. ಅವೇ ಮನಸ್ಸುಡು ನೆನಪುಪ್ಪುಂಡು. ಬಾಯಿರ್ದು ಇಂಚಿನೆಲ್ಲ ಪನೊಡುಂದಿಜ್ಜಿ. ದಾಯೆ ಪಂಡ ಬುದ್ಧಿರ್ದು ನಿಕುಲು ತೆರಿಯೊಂದರು ಶಾಂತಿಧಾಮೊರ್ದು ಬೊಕ್ಕ ಸುಖಧಾಮ ಬರ್ಪುಂಡು. ಎಂಕುಲು ಸುರುಕು ಮುಕ್ತಿಡು ಐರ್ದು ಬೊಕ್ಕ ಜೀವನ್ ಮುಕ್ತಿಡು ಪೋಪ. ಮುಕ್ತಿ ಜೀವನ್ ಮುಕ್ತಿದಾತ ಓರಿ ಬಾಬನೇ ಆದುಲ್ಲೆರು. ಬಾಬಾ ಜೋಕ್ಲೆಗ್ ಪದೇ ಪದೇ ತೆರಿಪವೆರು. ಜೋಕ್ಲೆ ಸಮಯನು ವ್ಯರ್ಥ ಮಲ್ಪೆರೆ ಬಲ್ಲಿ. ಜನ್ಮ ಜನ್ಮಾಂತರದ ಪಾಪದ ಪುದೆ ತರೆತ ಮಿತ್ತುಂಡು. ಈ ಜನ್ಮದ ಪಾಪ ಇಂಚಿನೆತ್ತ ಸ್ಮೃತಿ ಉಪ್ಪುಂಡು. ಸತ್ಯಗೊಟ್ಟು ಈ ಪಾತೆರ ಉಪ್ಪುಜಿ. ಮುಲ್ಪ ಜೋಕುಲೆಗ್ ಗೊತ್ತುಂಡು ಜನ್ಮ ಜನ್ಮಾಂತರದ ಪಾಪದ ಪುದೆ ಉಂಡು. ಸುರು ಸುರುತಾದ ಕಾಮ ವಿಕಾರದ ವಿಕರ್ಮವಾದುಂಡು. ಒಯ್ನ್ ಜನ್ಮ ಜನ್ಮಾಂತರದು ಮಲ್ತೊಂದು ಬೈದೇರು. ಬೊಕ್ಕ ಬಾಬನ ನಿಂದನೆಲ ಸಹ ಮಲ್ತುದೇರು. ಬಾಬಾ ಸರ್ವೇರ್ನ ಸದ್ಗತಿ ಮಲ್ಪೆರು. ಅಂಚಿನಕುಲೆಗ್ ಎಂಚಿನ ನಿಂದನೆ ಮಲ್ತುದೇರು. ಇಂದು ಮಾತಲ ಗಮನೊಡು ದಿವೊಡಾಪುಂಡು. ಇತ್ತೆ ಏತ್ ಸಾಧ್ಯನೋ ಆತ ಬಾಬನು ನೆನಪು ಮಲ್ಪನ ಪುರುಷಾರ್ಥ ಮಲ್ಪೊಡಾಪುಂಡು. ವಾಸ್ತವಡು ಗುರು ಅತ್ತು ವಾಹ್ ಸದ್ಗುರು ಪಂದು ಪನೊಡಾಪುಂಡು. ವಾಹ್ ಗುರು ಪನ್ಪುನೆಕ್ ಎಂಚಿನಲ ಅರ್ಥ ಇಜ್ಜಿ. ಆಯ್ನೆರ್ದಾರ ವಾಹ್ ಸದ್ಗುರು ಮುಕ್ತಿ ಜೀವನ್ ಮುಕ್ತಿನ ಆರೇ ಕೊರೊಂದುಲ್ಲೆರತ್ತೆ. ಆ ಗುರುಕುಲಂತೂ ಮಸ್ತ್ ಜನ ಉಲ್ಲೆರು. ಆಂಡ ಮೊಕುಲು ಬೇರು ಒರಿಯೇ ಸದ್ಗುರುವಾದುಲ್ಲೆರು. ನಿಕುಲ ಸಹ ಮಸ್ತ್ ಗುರುಕುಲೇನು ಮಲ್ತೊಂದರು. ಪ್ರತಿ ಜನ್ಮಡು ರಡ್ಡು ನಾಲು ಜನ ಗುರುಕುಲೇನು ಮಲ್ತೊನ್ವೆರು. ಗುರುಕುಲಾದ ಮಲ್ತೊಂದು ಬೇತೆ ಸ್ಥಾನೊಲೆಗ್ ಪೋಪೆರು. ಬಹುಶಃ ಮುಲ್ಪೊರ್ದು ಎಡ್ಡೆ ಮಾರ್ಗ ತಿಕ್ಕುಂಡು ಪಂದು ಪಣ ಬೇತೆ ಬೇತೆ ಗುರುಕುಲೆರ್ದು ಪ್ರಯತ್ನ ಮಲ್ತೊಂದುಪ್ಪೆರು. ಅಂಡ ಎಂಚಿನಲ ತಿಕ್ಕುಜಿ. ಇತ್ತೆ ನಿಕುಲು ಜೋಕುಲೆಗ್ ಗೊತ್ತುಂಡು. ಇತ್ತೆ ಮುಲ್ಪ ಅಂತೂ ಉಪ್ಪುಲೆಕ ಇಜ್ಜಿ. ಮಾತೆರ್ಲ ಶಾಂತಿಧಾಮಗ್ ಪೋಡಾಪುಂಡು. ಬಾಬಾ ನಿಕಲ್ನ ನಿಮಂತ್ರಣ ಅದು ನಿಮಂತ್ರಣದ ಅನುಸಾರ ಬೈದೇರು. ನಿಕ್ಲೆಗ್ ನೆನಪು ಕನಪೆವರು. ಜೋಕ್ಲೆ ನಿಕುಲು ಎಂಕ್ ಪತಿತೆರೆರ್ದು ಪಾವನಾದ್ ಮಲ್ಪೆರೆ ಬಲೆ ಪಂದು ಪಂತರು. ಪಾವನ ಶಾಂತಿಧಾಮ ಆದುಂಡು, ಸುಖಧಾಮಲ ಆದುಂಡು. ಎಂಕ್ಲೆನ್ ಇಲ್ಲಗ್ ಲೆತ್ತೊಂದು ಪೋಲೆ ಪಂದು ಲೆಪ್ಪ ಲೆಯ್ದರು. ಮಾತೆರೆಗ್ಲ ಇಲ್ಲಲ್ದ ನೆನಪುಂಡು. ಎಂಕಲ್ನ ನಿವಾಸ ಸ್ಥಾನ ಪರಮಧಾಮ. ಪರಮಪಿತ ಪರಮಾತ್ಮೆ ಪರಮಧಾಮಡು ಉಪ್ಪೆರು. ಎಂಕುಲ ಸಹ ಪರಮಧಾಮೊಡು ಉಪ್ಪ ಪಂದು ಆತ್ಮವು ತಕ್ಷಣ ಪಂಡದು ಉಡುಪುಂಡು. ಇತ್ತೆ ಬಾಬಾ ತೆರಿಪವೇರು ನಿಕಲ್ನ ಮಿತ್ತು ಬೃಹಸ್ಪತಿ ದೆಸೆ ಕುಳ್ದುಂಡು. ಇಂದು ಬೇಹದ್ದದ ಪಾತೆರ ಆದುಂಡು. ಬೇಹದ್ದದ ದಸೆ ಮಾತೆರ್ನಲ ಮಿತ್ತು ಕುಳ್ದುಂಡು. ಚಕ್ರ ತಿರುಗೊಂದೇ ಉಪ್ಪುಂಡು. ಎಂಕುಲೆ ಸುಖೊಡ್ದು ದುಃಖೊಡು ಕೂಡ ದುಃಖೊಡ್ದು ಸುಖೊಟ್ಟು ಬರ್ಪ. ಶಾಂತಿಧಾಮ ಸುಖಧಾಮ ಕೂಡ ಈ ದುಃಖಧಾಮ ಇದೆಲ್ಲ ಸಹ ಇತ್ತೆ ನಿಕ್ಕುಲು ಜೋಕುಲು ತೆರಿಯೊಂದರು. ಮನುಷ್ಯರ್ನ ಬುದ್ಧಿಡಂತೂ ಕುಳ್ಳುನನೇ ಇಜ್ಜಿ. ಇತ್ತೆ ಬಾಬಾ ಜೀವನೊಡು ತಿಲಕನೆ ಸೈಪ್ನೇನು ಕಲ್ಪವೊಂದುಲ್ಲೆರು. ಪತಂಗಲು ಜ್ಯೋತಿಗೆ ಬಲಿಹಾರಿಯಾದ ಬುಡ್ಪುಂಡು. ಕೆಲವರು ಕೇವಲ ಪ್ರದಕ್ಷಿಣೆ ಪಾಡ್ದು ಪಿದರ್ದು ಪೋಪೆ. ಇಂದು ಸಹ ಬ್ಯಾಟರಿಯಾದುಂಡತ್ತೆ. ಮಾತೆರ್ನಲ ಬುದ್ಧಿಯೋಗ ಆ ಒರಿ ಬಾಬನೊಟ್ಟಿಗೆ ಉಂಡು. ಎಂಚ ನಿರಾಕಾರ ಬಾಬನೊಟ್ಟಿಗೆ ಬ್ಯಾಟರಿ ಜೋಡಣೆಯಾದುಂಡು. ಈ ಆತ್ಮಗಂತೂ ಮಸ್ತ್ ಕೈತಲುಪ್ಪು ನೆರೆದವರ ಮಸ್ತ್ ಸಹಜಲಾದುಂಡು. ಪಂಡ ಬ್ರಹ್ಮ ಬಗ್ ಬಾಬನು ನೆನಪು ಮಲ್ಪು ನೆರೆದವರ ನಿಕಲ್ನ ಬ್ಯಾಟರಿ ಚಾರ್ಜ್ ಆವೊಂದು ಪೋಪುಂಡು. ನಿಕುಲು ಜೋಕ್ಲೆಗ್ ಒಂತೆ ಕಷ್ಟ ಆದುಪ್ಪುಂಡು ಅತ್ತನ ಪರಿಶ್ರಮ ಆದುಪ್ಪುಂಡು. ಅಂಡ ಮೊಕುಲೆಗ್ ಸಹಜ ಆದುಪ್ಪುಂಡು. ಆಂಡಲ ಸಹ ಬೇರು ಪುರುಷಾರ್ಥ ಮಲ್ಪೊಡಾಪುಂಡು. ಏತ್ ನಿಕುಲು ಜೋಕುಲು ಮಲ್ಪೊಡಾಪುಂಡು ಆತೆನ್ ಬೆರ್ಲ ಮಲ್ಪೇರು. ಬೇರು ಬಾಬಾಗ್ ಏತ್ ಕೈತಲುಲ್ಲೆರೋ ಆತ್ ಹೆಚ್ಚಿನ ಪುದೆ ಉಂಡು. ಗಾಯನಲ ಉಂಡು. ಏರ್ನ ತರೆತ ಮಿತ್ತು ಜವಾಬ್ದಾರಿ ಪುದೆ ಉಪ್ಪುಂಡು ಬೇರೆಡ್ದಲ ಮಸ್ತ್ ಜವಾಬ್ದಾರಿ ಉಂಡತ್ತೆ. ಬಾಬಂತು ಸಂಪೂರ್ಣ ಆದುಲ್ಲೆರು. ಆಂಡ ಬೇರು ಪಂಡ ಬ್ರಹ್ಮ ಸಂಪೂರ್ಣ ಆದುಪ್ಪೊಡಾಪುಂಡು. ಕೂಡ ಬೇರು ಮಾತೆರ್ನಲ ಕ್ಷೇಮ ಸಮಾಚಾರನು ತೂವನೊಡಾಪುಂಡು. ಭಲೆ ರಡ್ಡು ಜನಲ ಒಟ್ಟಿಗೆ ಇತ್ತುಂಡಲ ಸಹ ಮಾತೆರ್ನಲ ಬಗ್ಗೆ ಗಮನನಂತು ಕೊರಡಾಪುಂಡತ್ತೆ. ಬಂಧನೊಡುಪ್ಪುನ ಜೋಕುಲೆಗ್ ಮಸ್ತ್ ಕಷ್ಟ ಆನಗ ಪಂಡ ಪೆಟ್ಟು ಬೂರ್ನಗ ಎಂಚ ಬೇರೆಗ್ ದುಃಖ ಆಪುಂಡು. ಕರ್ಮಾತೀತ ಸ್ಥಿತಿ ಅಂತೂ ಅಂತಿಮಡಾಪುಂಡು. ಐದವರ ಅಡೆಮುಟ್ಟಗಲ ವಿಚಾರ ಅಂತೂ ಬರ್ಪುಂಡು. ದೂರದ ಜೋಕುಲ್ನ ಪತ್ರ ಬೈಜಿ ಪಂದಿತ್ತಂಡಲ ಸಹ ಕಾಯಿಲೆಗೊಳಗಾದಿಜ್ಜೆರೆ ಪಂದು ವಿಚಾರ ಬರ್ಪುಂಡು. ಸರ್ವಿಸ್ದ ಸಮಾಚಾರ ಬನ್ನಗ ಬಾಬಾ ಅವಶ್ಯವಾದ ಆಕ್ಲಿನ ನೆನಪು ಮಲ್ಪೇರು. ಬಾಬಾ ಈ ಶರೀರೊಡ್ದು ಸರ್ವಿಸ್ ಮಲ್ಪೇರು. ಕೆಲವೊಂದು ಸರಿ ಒಂತೆ ಮುರುಳಿದಾತೆ ಪನೊಡಾಪುಂಡು. ಅಂಚಂದು ಭಲೆ ರಡ್ಡು ನಾಲು ದಿನಕ್ಕಲು ಮುರುಳಿ ಬರದಿತ್ತಂಡಲ ಸಹ ನಿಕಲ್ನವ ಕೈತಲು ಜ್ಞಾನ ಬಿಂದುಲಂತೂ ಉಪ್ಪುಂಡು. ನಿಕುಲ ಸಹ ತಮ್ಮ ದಿನಚರಿದ ಪುಸ್ತಕನು ತೂವನೋಡು. ಈ ಬ್ಯಾಡ್ಜಿದ ಮಿತ್ತಲ ಸಹ ನಿಕುಲು ಮಸ್ತ್ ಎಡ್ಡೆ ತೆರಿಪದು ಕೊರೊಡಿ. ಏಪ ಆದಿ ಸನಾತನ ದೇವಿ ದೇವತಾ ಧರ್ಮ ಇತ್ತನೋ ಅಪಗ ಬುಕ ಒವ್ವೆ ಧರ್ಮ ಇಜ್ಜಂಡು. ಕಲ್ಪವೃಕ್ಷದ ಚಿತ್ರಲ ಸಹ ಅವಶ್ಯವಾದ ಜೊತೆಟುಪ್ಪುಂಡು. ವಿಭಿನ್ನ ಧರ್ಮದ ರಹಸ್ಯನು ತೆರಿಪೋಡಾಪುಂಡು. ಸುರು ಸುರುಕು ಒಂಜಿ ಅದ್ವೈತ ಧರ್ಮ ಇತ್ತಂಡು. ವಿಶ್ವಡು ಸುಖ ಶಾಂತಿ ಪವಿತ್ರತೆ ಇತ್ತಂಡು. ಬಾಬರ್ದೇ ಆಸ್ತಿ ತಿಕ್ಕೊಂಡು. ದೇಪಂಡ ಬಾಬಾ ಸುಖದ ಸಾಗರ ಶಾಂತಿದ ಸಾಗರ ಆದುಲ್ಲೆರತ್ತೆ. ಸುರುಕು ನಿಕುಲು ಸಹ ಎಂಚಿನೆಲ್ಲ ತೆರಿಯೊಂದಿಜ್ಜಂಡು. ಇತ್ತೆ ಅಂತೂ ಇನ್ನು ಮಾತಲ ಬಾಬನ ಬುದ್ಧಿಡು ಎಂಚೊಂಡೋ ಅವೇ ರೀತಿ ನಿಕುಲು ಆಪರು. ಸುಖ ಶಾಂತಿದ ಸಾಗರ ನಿಕುಲು ಆದುಲ್ಲರು. ಐರ್ದವರ ತಮ್ಮ ಲೆಕ್ಕನು ತೂವನೋಡು. ವಾ ಪಾತೆರಡು ಕೊರತೆ ಉಂಡು. ಯಾನು ಪ್ರೇಮ ಸಾಗರ ಆದುಲ್ಲೇನೆ. ಎನ್ನರ್ದು ಎರೆಗಾಂಡಲ ಬೇಜಾರಾಪುನಂಚಿನ ನಡವಳಿಕೆ ಅಂತೂ ಇಜ್ಜೆ. ನಿಕುಲ ಮಿತ್ತ ನಿಕುಲು ಗಮನ ದೀವನೋಡಾಪುಂಡು. ಬಾಬನ ಆಶೀರ್ವಾದ ಮಲ್ತು ಬುಡಿ ಎರಡ ನಿಕುಲು ಆ ರೀತಿ ಆದು ಬುಡುಪರು ಪಂಡತ್ತು. ಬಾಬಾ ತೆರಿಪೇರು ಯಾನು ಡ್ರಾಮದ ಅನುಸಾರ ಎನ್ನ ಸಮಯಡು ಬರ್ಪೆ. ಇಂದು ಎನ್ನ ಕಲ್ಪ ಕಲ್ಪದ ಕಾರ್ಯಕ್ರಮ ಆದುಂಡು. ಈ ಜ್ಞಾನನು ಬೇತೇರ್ಲ ಕೊರ್ರೆ ಸಾಧ್ಯ ಇಜ್ಜಿ. ಸತ್ಯ ಬಾಬಾ ಸತ್ಯ ಶಿಕ್ಷಕ ಸತ್ಯ ಸದ್ಗುರು ಒರಿಯಾದುಲ್ಲೇರು ಇಂದು ಪಕ್ಕ ನಿಶ್ಚಯ ಇತ್ತುಂಡಲ ಸಹ ನಿಕುಲ್ನ ವಿಜಯ ಆಪುಂಡು. ಮಸ್ತ್ ಧರ್ಮಲು ಮಾತಲ ಉಂಡು. ಅವು ಮಾತೆ ತಲ ವಿನಾಶ ಇರುಂಡು. ಏಪ ಸತ್ಯಯುಗ ಸೂರ್ಯವಂಶಿ ಮನತನ ಇತ್ತುಂಡು ಆಪಗ ಬೊಕ್ಕ ಒವ್ವೆ ಮನೆತನ ಇಜ್ಜಂಡು. ಕುಡ ಇಂಚೆನೆ ಆಪುಂಡು. ಇಡೀ ದಿನ ಇಂಚೆಂಚ ನಿಕುಲ್ನೊಟ್ಟಿಗೆ ಪಾತೆರೊಂದು ಉಪ್ಪುಲೆ. ಜ್ಞಾನ ಬಿಂದುಲು ಉಲೈಗ್ ಹನಿಯೊಂದುಪ್ಪೊಡು. ಖುಷಿ ಇಪ್ಪೊಡು. ಬಾಬಡ ಜ್ಞಾನ ಉಂಡು ಅವು ಇತ್ತೆ ನಿಕುಲೆಗ್ ತಿಕ್ಕೊಂಡು. ಐದವರ ಐನು ಧಾರಣೆ ಮಲ್ಪೊಡು. ಇಂದೆಟ್ ಸಮಯ ವ್ಯರ್ಥ ಮಲ್ಪೆರೆ ಬಲ್ಲಿ. ರಾತ್ರಿ ಎಡ್ಲ ಸಹ ಸಮಯ ತಿಕ್ಕೊಂಡು. ತೂಪೆ ಆತ್ಮ ಕರ್ಮೇಂದ್ರಿಯೊಡ್ದು ಕೆಲಸ ಮಲ್ತೊಂದು ಮಲ್ತೊಂದು ಸುಸ್ತಾದ ಬುಡ್ಪುಂಡು ಪಂದಿತ್ತಂಡ ಕೂಡ ಜೆತ್ತದು ಬುಡ್ಪುಂಡು. ಬಾಬಾ ನಿಕಲ್ನ ಭಕ್ತಿ ಮಾರ್ಗದ ಮಾತ ಸುಸ್ತುನು ದೂರ ಮಲ್ತದ ವಿಶ್ರಾಂತ ಆದ ಮಲ್ಪೇರು. ಎಂಚ ಆತ್ಮ ರಾತ್ರಿಗೆ ಸುಸ್ತಾದ ಬುಡ್ಪುಂಡು ಪಂದಿತ್ತಂಡ ಶರೀರದ್ದು ಬೇತೆಯಾದ ಬುಡ್ಪುಂಡು. ಇಂದೆಕ್ ನಿದ್ರೆ ಬಂದು ಪನೊಡಾಪುಂಡು. ಐನೆರ್ದವರ ಜೆಪ್ಪುನಕುಲು ಏರು ಆತ್ಮದ ಜೊತೆ ಕರ್ಮೇಂದ್ರೊಳ್ಳ ಜೆತ್ತದು ಬುಡ್ಪುಂಡು. ಐನೆರ್ದವರ ರಾತ್ರಿ ಜೆಪ್ಪುನ ಸಮಯಡು ಬಾಬನ್ ನೆನಪು ಮಲ್ತೊಂದು ಈ ರೀತಿ ವಿಚಾರಣೆ ಮಲ್ತೊಂದು ಜೆತ್ತು ಬಿಡೋಡು. ಅಂತಿಮಡು ದಿನ ರಾತ್ರಿ ನಿದ್ರೆನು ಗೆಂದುನಕುಲ ಸಹಾಯ ಸಾಧ್ಯತೆ ಉಂಡು. ಐದು ಬೊಕ್ಕ ನೆನಪುಡೆ ಉಪ್ಪರು. ಐದು ಬೊಕ್ಕ ಖುಷಿ ಉಪ್ಪುಂಡು. ಇತ್ತೆ 84 ಜನ್ಮದ ಚಕ್ರವನ್ನು ತಿರ್ಗವೊಂದು ಉಪ್ಪರು. ಆಕಳಿಕೆ ಅತ್ತಂಡ ತೂಕಡಿಕೆ ಬರ್ಪುಜಿ. ಏ ಹೇ ನಿದ್ರೆನು ಗೆಂದುನ ಜೋಕುಲೆ ಸಂಪಾದನೆಡು ಏಪಲ ನಿದ್ರೆ ಮಲ್ಪೆರೆ ಬಲ್ಲಿ. ಏಪ ಜ್ಞಾನೊಡು ಮಸ್ತಾದ್ ಬುಡ್ಪರ್ ಅಪಗ ನಿಕಲ್ನ ಆ ಸ್ಥಿತಿ ಇಪ್ಪುಂಡು. ಮುಲ್ಪ ನಿಕುಲು ಒಂತೆ ಸಮಯ ಕುಳ್ಳುವರಂದಿತ್ತಂಡಲ ಸಹ ಏಪಲ ಬಾಯಿಂಗಾವುಜರ್ ಅತ್ತಂಡ ತೂಕಡಿಕೆ ಬರ್ಪುಜಿ ಅತ್ತಂಡ ಬರ್ರೆ ಬಲ್ಲಿ. ಬೇತೆ ಬೇತೆ ಕಡೆ ಗಮನ ಕೊರ್ಪುನಿರ್ದವರ ಅತ್ತಂಡ ಪೋಪುನಿರ್ದವರ ಆ ಕಲಿಕೆ ಬರ್ಪುಂಡು. ನಿಕುಲು ಜೋಕುಲು ಇಂದೇನ ಸಹ ಗಮನೊಡು ದೀವೊಡು. ಎಂಕುಲು ಬೇತೆ ಅಕ್ಲೆನ್ ಸಹ ಎಂಕುಲ ಸಮಾನ ಮಲ್ತೊನಡಾಪುಂಡು. ಪ್ರಜೆಕ್ಲಂತು ಬೋಡತ್ತೆ ಇಜ್ಜಿ ಪಂದಿತ್ತಂಡ ಎಂಚ ರಾಜರಾಪರು. ಧನದಾನ ಮಲ್ತರಡ ಧನ ಖಾಲಿ ಆದುಪ್ಪುಜಿ. ದಾನ ಮಲ್ತೊಂದಿತ್ತರಡ ಏಪಲ ಮುಗಿಯುಜಿ ಪಂದ್ ಬೇತೆ ಅಕ್ಲೆಗ್ ತೆರಿಪವರು. ದಾನ ಮಲ್ಪಂದಿತ್ತಂಡ ಜಮಾ ಆಪುಜಿ. ಮನುಷ್ಯರಂತೂ ಮಸ್ತ್ ಜಿಪುನಾದುಪ್ಪೆರ್. ಕಾಸುದ ಬಗ್ಗೆ ಪೆಟ್ಟು ಲಡಾಯಿಲು ಆಪುಂಡು. ಮುಲ್ಪ ಬಾಬಾ ತೆರಿಪವೆರ್ ಯಾನು ನಿಕಲೆಗ್ ಈ ಅವಿನಾಶಿ ಧನನು ಕೊರ್ಪೆ, ನಿಕುಲು ಕೂಡ ಬೇತೆ ಅಕ್ಲೆಗ್ ಕೊರೊಂದುಪ್ಪುಲೆ. ಇಂದೆಟ್ ಜಿಪುನಾಯೆರೆ ಬಲ್ಲಿ. ದಾನ ಕೊರ್ಪುಜೆರ್ ಪಂದಿತ್ತ ಪಂದ ಅರ್ಥ ನಿಕಲಡೆನೆ ಇಜ್ಜಿ ಪಂದ ಅರ್ಥ. ಈ ಸಂಪಾದನೆ ಇಂಚೊಂಡು ಇಂದೆಟ್ ಲಡೈ ಇಂಚಿನೆತ ಪಾತೆರಜ್ಜಿ. ಇಂದೆಕ್ ಗುಪ್ತ ಪಂದ್ ಪನೊಡಾಪುಂಡು. ನಿಕುಲು ಗುಪ್ತ ಸೈನಿಕರಾದೊಲ್ಲರು. ಪಂಚವಿಕಾರದ ಜೊತೆ ನಿಕುಲು ಪೆಟ್ಟು ಮಲ್ತೊಂದುಲ್ಲರು. ನಿಕುಲೆಗ್ ಗುಪ್ತ ಸೈನಿಕರು ಪಂದ್ ಪನೊಡಾಪುಂಡು. ಕಾಳಾಳುನ ಸಂಖ್ಯೆ ಹೆಚ್ಚಾದುಂಡು. ಮುಲ್ಪಲ ಅಂಚೆನೆ ಪ್ರಜೆಕುಲು ಮಸ್ತ್ ಜನ ಉಲ್ಲೆರ್. ಕ್ಯಾಪ್ಟನ್ ಮೇಜರ್ ಇಂಚಿನಕುಲು ಮಾತೆರ್ಲ ಉಲ್ಲೆರ್. ನಿಕುಲು ಸೈನ್ಯವಾದುಲ್ಲರು. ಐಟ್ಲ ನಂಬರ್ ವಾರ್ ಉಲ್ಲೆರ್. ಬಾಬಾ ತೆರಿವೆರ್ ಮೊಕುಲು ಕಮಾಂಡರ್ ಮೊಕುಲು ಮೇಜರ್ ಆದುಲ್ಲೆರ್. ಮಹಾರಥಿ ಕುದುರೆ ಸವಾರರಾದುಲ್ಲೆರತೆ. ಇಂದು ಅಂತೂ ಬಾಬಾಗ್ ಗೊತ್ತುಂಡು. ಮೊಕುಲು ತೆರಿಪದು ಕೊರ್ಪುನೆಟ್ ಮೂಜಿ ಪ್ರಕಾರದಕುಲು ಉಲ್ಲೆರ್. ನಿಕುಲು ಅವಿನಾಶಿ ಜ್ಞಾನ ರತ್ನದ ವ್ಯಾಪಾರ ಮಲ್ಪರು. ಎಂಚ ಅಕುಲ್ಲ ಸಹ ವ್ಯಾಪಾರವನ್ನು ಕಲ್ಪದು ಕೊರ್ಪೆರ್. ಗುರುಕುಲು ಪಿದರ್ದು ಪೋಪೆರಿಂದಿತ್ತಂಡ ಅಕಲ್ನ ಬೊಕ್ಕ ಶಿಷ್ಯರು ಕಲ್ಪವಿರತ್ತೆ. ಅವು ಸ್ಥೂಲವಾದುಂಡು ಬೊಕ್ಕ ಇಂದು ಸೂಕ್ಷ್ಮವಾಯಿನ ಪಾತೆರಾದುಂಡು. ಮಸ್ತ್ ಪ್ರಕಾರದ ಧರ್ಮಲುಂಡು. ಪ್ರತಿಯೊರ್ಲ ತಮ್ಮ ತಮ್ಮದೇ ಆಯಿನ ಮತ ಉಂಡು. ನಿಕುಲು ಸಹ ಪೋದು ಅಕುಲು ಎಂಚಿನ ಕಲ್ಪವೆರು ಎಂಚಿನ ತೆರಿಪವೆರು ಪಂದ್ ತೂವೊನೊಲಿ. ಬಾಬಂತು ನಿಕುಲೆಗ್ 84 ಜನ್ಮದ ಚಕ್ರದ ಕಥೆನ್ ತೆರಿಪವೆರು. ಬಾಬಾ ನಿಕುಲು ಜೋಕುಲೆಗ್ ಬತ್ತು ದಾಸ್ತಿನ ಕೊರ್ಪೆರು. ಇಂದು ನಾಟಕಡು ನಿಗದಿಯಾದುಂಡು. ಇತ್ತೆ ಕಲಿಯುಗದ ಅಂತ್ಯ ಮುಟ್ಟಲ ಆತ್ಮಲು ಬರೊಂದು ಉಪ್ಪರು. ವೃದ್ಧಿಯ ಒಂದು ಉಪ್ಪುಂಡು. ಓಡೆ ಮುಟ್ಟ ಬಾಬಾ ಉಪ್ಪೆರೋ ಅಡೆ ಮುಟ್ಟ ಸಂಖ್ಯೆ ಜಾಸ್ತಿ ಒಂದೇ ಪೋಪುಂಡು. ಐದವರ ಕೂಡ ಇದು ಮಾತ ಜನಸಂಖ್ಯೆ ಒಲ್ಪ ಉಪ್ಪುಂಡು. ಒಲ್ಪ ತಿನ್ಪರು ಮಾತೆಲ್ಲ ಲೆಕ್ಕೊನು ದೀವೊಡಾಪುಂಡತ್ತೆ. ಅಲ್ಪಂತೂ ಈ ತೊಂಜಿ ಜನಸಂಖ್ಯೆ ಉಪ್ಪುಜಿ. ತಿನ್ಪುನಕುಲ ಸಹ ಕೆಲವರೇ ಉಪ್ಪುವೆರು. ಮಾತೆರೆಗ್ಲ ತಮ್ಮ ತಮ್ಮ ಜಮೀನು ಉಪ್ಪುಂಡು. ಆಹಾರ ಧಾನ್ಯನು ಹೆಚ್ಚಾದ ದೀವೊಂದು ಎಂಚಿನ ಮಲ್ಪುವೆರು. ಅಲ್ಪ ಬರ್ಸಗಾದಲ ಸಹ ಮುಲ್ಪದ ತರಹ ಯಜ್ಞ ಮಲ್ಪೊಡೊಂದಿಜ್ಜಿತ್ತೆ. ಬಾಬಾ ಯಜ್ಞನ ರಚನೆ ಮಲ್ತದಿರು. ಇಡೀ ಪರತು ಸೃಷ್ಟಿ ಯಜ್ಞಡು ಸಹ ಆವೊಡಾಪುಂಡು. ಇಂದು ಬೇಹದ್ದ ಯಜ್ಞವಾದುಂಡು. ಅಲ್ಪ ಮನುಷ್ಯರು ಬರ್ಸಗಾದ ಸ್ಥೂಲ ಯಜ್ಞನು ರಚನೆ ಮಲ್ಪೆರು. ಬರ್ಸ ಬತ್ತನು ಪಂದಿತ್ತನ ಖುಷಿಯಾಂಡು ಯಜ್ಞದ ಸಫಲತೆಯಾಂಡು. ಆಯ್ಜಿ ಪಂದಿತ್ತನ ದವಸ ಧಾನ್ಯಲಿಜ್ಜಿ ಬರಗಾಲ ಬತ್ತು ಬುಡ್ಪುಂಡು. ಭಲೆ ಯಜ್ಞ ಇಂಚಿನೇನು ರಚನೆ ಮಲ್ಪಿರಾಂಡ ಬರ್ಸ ಬರಂದಿತ್ತನ ಇಂಚಿನ ಮಲ್ಪೆರೆ ಸಾಧ್ಯ. ಆಪತ್ತುಲಂತೂ ಮಾತಲ ಬರ್ರೆಂಡು. ಧಾರಾಕಾರ ಬರ್ಸ ಭೂಕಂಪ ಇಂದು ಮಾತಲ ಆಯ್ರಂಡು. ನಾಟಕದ ಚಕ್ರದಂತೂ ನಿಕುಲು ಜೋಕುಲು ತೆರಿಯೊಂದರು. ಈ ಚಕ್ರ ಮಸ್ತ್ ಮಲ್ಲ ಆದುಂಡು. ಜಾಹೀರಾತುನು ಮಲ್ಲ ಮಲ್ಲ ಸ್ಥಾನೋಡು ಪಾಡಿಯರಡ ಮಲ್ಲ ಮಲ್ಲಕುಲು ಓದುವೆರು. ಐನೆಡ್ದವರ ಇತ್ತೆ ಅವಶ್ಯವಾದ ಪುರುಷೋತ್ತಮ ಸಂಗಮೇಗವಾದುಂಡು ಪಂದು ತೆರಿವೆರು. ಕಲಿಯುಗೊಟ್ಟು ಜನಸಂಖ್ಯೆ ಮಸ್ತ್ ಉಂಡು. ಸತ್ಯಯುಗೊಟ್ಟು ಕೆಲವರೇ ಉಪ್ಪೆರು. ಐನೆಡ್ದವರ ಒರಿನವು ಮಾತೆರ್ಲ ಸಹ ಅವಶ್ಯವಾದ ಸಮಾಪ್ತಿಯಾದ ಉಡ್ಪೆರು. ಶಿವ ಜಯಂತಿ ಪಂಡನೆ ಸ್ವರ್ಗದ ಜಯಂತಿ, ಲಕ್ಷ್ಮೀನಾರಾಯಣನ ಜಯಂತಿ ಇಂದು ಮಸ್ತ್ ಸಹಜವಾಯಿನ ಪಾತೆರಾದುಂಡು. ಶಿವ ಜಯಂತಿನ ಆಚರಣೆ ಮಲ್ಪಡಾಪುಂಡು. ಶಿವ ಬೇಹದ್ದುದ ಬಾಬಾದುಲ್ಲೇರು. ಆರೇ ಸ್ವರ್ಗದ ಸ್ಥಾಪನೆ ಮಲ್ತದೇರು. ನಿಕುಲು ಸ್ವರ್ಗವಾಸಿಯಾದುಲ್ಲಾರು. ಇಂದು ಕೋಡೆದ ಪಾತೆರಾದುಂಡು. ಇಂದು ಅಂತೂ ಮಸ್ತ್ ಸಹಜವಾಯಿನ ಪಾತೆರಾದುಂಡು. ಜೋಕ್ಲಂತೂ ಮಸ್ತ್ ಎಡ್ಡೆ ತೆರಿಯೊಂದು ಬೇತೆಕ್ಲೆಗ್ ತೆರಿಪೋಡಾಪುಂಡು. ಖುಷಿಟುಪ್ಪೊಡು. ಇತ್ತೆಂಕುಲು ಸದಾಕಾಲಗಾದ್ ಕಾಯಿಲೆರ್ದು ಮುಕ್ತ ಆದ್ 100% ಆರೋಗ್ಯವಂತೆರು ಐಶ್ವರ್ಯವಂತೆರಾದುಪ್ಪುವ. ನನ ಒಂತೆನೆ ಸಮಯ ಉಂಡು. ಭಲೆ ಏತೆ ದುಃಖ ಮೃತ್ಯು ಇಂಚಿನ ಉಪ್ಪು ನಿಕುಲು ಆ ಸಮಯಡು ಮಸ್ತ್ ಖುಷಿಟುಪ್ಪರು. ನಿಕಲೆಗ್ ಗೊತ್ತುಂಡು ಸಾವಂತು ಬತ್ತದೇ ಬರ್ಪುಂಡು. ಇಂದು ಕಲ್ಪಕಲ್ಪದ ಗೊಬ್ಬು ಆದುಂಡು. ಒವ್ವೇ ಚಿಂತೆಯಾದುಪ್ಪುಜಿ. ಏರು ಪಕ್ಕ ಆದುಪ್ಪೆರೋ ಅಕುಲು ಏಪಲ ಹಾಯ್ ಹಾಯ್ ಪನ್ಪುಜೆರು. ಮನುಷ್ಯರು ಏರ್ನನೆ ಅಪರೇಷನ್ ಇಂಚಿನೇನು ತೂಪೆರುಂದಿತ್ತಂಡ ಅಕ್ಲೆಗ್ ತರೆ ತಿರ್ಗುದು ಬತ್ತು ಬುಡ್ಪುಂಡು. ಇತ್ಯಂತ ಏತು ಮಲ್ಲ ಸಾವಾದುಂಡು. ನಿಕುಲು ಜೋಕುಲು ತೆರಿವರು ಇಂದು ಮಾತಲ ಆವೊಡಾಪುಂಡು. ಪುಚ್ಚೆಗ್ ಚೆಲ್ಲಾಟ ಎಲಿಕ್ ಪ್ರಾಣ ಸಂಕಟ ಪನ್ಪುನ ಗಾಯನ ಉಂಡು. ಈ ಪರತ್ ಪ್ರಪಂಚಡಂತೂ ಮಸ್ತ್ ದುಃಖವನ್ನು ಅನುಭವಿಸಿದರು. ಇತ್ತೆ ಪೊಸ ಪ್ರಪಂಚಡು ಪೋಡಾಪುಂಡು. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ತಿರುಗುದು ತಿಕ್ಕಿನ ಜೋಕುಲ್ನ ಪ್ರತಿ ಮಾತಾಪಿತ ಬಾಪ್ದಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕ್ಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಗ ಆತ್ಮೀಯ ಜೋಕ್ಲೆಡ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ್ ಮುಖ್ಯ ಸಾರ. ಒಂಜಿ ಬಾಬಾರ್ದ್ ಅವಿನಾಶಿ ಜ್ಞಾನಧನೊನು ಪಡೆದ್ ಬೇತೆಕ್ಲೆಗ್ಲ ದಾನ ಮಲ್ಪೊಡಾಪುಂಡು. ಜ್ಞಾನದಾನ ಮಲ್ಪುನೆಟ್ಟ್ ಜಿಪುಣಾಯೆರೆ ಬಲ್ಲಿ, ಜ್ಞಾನದ ವಿಚಾರಲು ಉಲಾಯಿಗ್ ಹನಿಯೊಂದುಪ್ಪೊಡು, ರಾಜೆರಾಪುನೆಕ್ಕಾದ್ ಪ್ರಜೆಕ್ಲೆನ್ ಅವಶ್ಯಾದ್ ಮಲ್ತೊನೊಡಾಪುಂಡು. ರಡ್ಡ್. ತಮ್ಮ ಚಾರ್ಟ್ ನ್ ತೂವೊನೊಡು ಯಾನ್ ಬಾಬನ ಸಮಾನ ಪ್ರೇಮ ಸಾಗರಾದುಲ್ಲೆನೆ? ಏಪಲ ಏರೆಗ್ಲಾ ಬೇಜಾರ್ ಆಪುಜತೆ? ಎನ್ನ ನಡವಳಿಕೆದ ಮಿತ್ತ್ ಪೂರ್ಣ ಗಮನ ಉಂಡೆ? ವರದಾನ, ಜ್ಞಾನದ ಜೊತೆ ಜೊತೆ ಗುಣಕ್ಲೆನ್ ಪಿದಯಿ ಕಂತುದು ಸರ್ವಗುಣ ಸಂಪನ್ನ ಆಪುನಂಚಿನ ಗುಣಮೂರ್ತ ಭವ. ಪ್ರತಿಯೊರಿಯಡ್ಲಾ ಜ್ಞಾನ ಮಸ್ತ್ ಉಂಡು ಆಂಡ ಇತ್ತೆ ಗುಣಕ್ಲೆನ್ ತೊಜಿಪಾವುನ ಅವಶ್ಯಕತೆ ಉಂಡು. ಇಂದೆರ್ದ್ ವಿಶೇಷ ಕರ್ಮದ ಮುಖಾಂತರ ಗುಣದಾತ ಆಲೆ. ಸಂಕಲ್ಪ ಮಲ್ಪುಲೆ ಯಾನ್ ಗುಣಮೂರ್ತ ಆದ್ ಮಾತೆರ್ನಲ ಗುಣಮೂರ್ತಿಯಾದ್ ಮಲ್ಪುನ ಕರ್ತವ್ಯಡ್ ತತ್ಪರರಾದುಪ್ಪೊಡು ಪಂದ್. ಇಂದೆರ್ದ್ ವ್ಯರ್ಥ ತೂಪುನವು ಕೇನುನವು ಅಂಚನೆ ಮಲ್ಪೆರೆಗ್ ಬಿಡು ಪಂಡ ಪುರ್ಸೊತ್ತು ತಿಕ್ಕುಜಿ. ಈ ವಿಧಿರ್ದ್ ಸ್ವಯಂನ ಅಂಚನೆ ಸರ್ವೆರ್ನ ಬಲಹೀನತೆ ಸಹಜವಾದ್ ಸಮಾಪ್ತಿಯಾದ್ ಬುಡ್ಪುಂಡು. ಅಂಚನೆ ಇಂದೆಟ್ ಪ್ರತಿಯೊರ್ಲ ನಿಕ್ಲೆನ ನಿಮಿತ್ತ ಪಂದ್ ತೆರಿದ್ ಸುರುಕ್ಕಾದ್ ಸರ್ವಗುಣ ಸಂಪನ್ನರಾಪುನ ಬೊಕ್ಕ ಮಲ್ಪುನೆಟ್ ಉದಾಹರಣೆಯಾದ್ ಉಪ್ಪೊಡು. ಸ್ಲೋಗನ್, ಮನಸ್ಸುದ ಮೂಲಕ ಯೋಗದಾನ, ವಾಚದ ಮೂಲಕ ಜ್ಞಾನದಾನ ಬೊಕ್ಕ ಕರ್ಮನ ಮೂಲಕ ಗುಣದಾನ ಮಲ್ಪುಲೆ. ಅಚ್ಚ ಓಂ ಶಾಂತಿ.